ಜಾಸ್ತಿ ಅಣ್ಣ ನೆಂಚನೆ ಬಜ್ಜಿ ತೆಲ್ಪನ ಮಾತ್ರ ಒಂದು ಎನ್ನ ಸಾರಿ. ಹಾಯ್ ಗೈಸ್, ಒಂದು ಲಾಸ್ಟ್ ವಿಡಿಯೋದನ್ನೇ ಕಂಟಿನ್ಯೂ ವಿಡಿಯೋ ಇತ್ತೆ ನಮ್ಮ ಅಪ್ಪ ಆಯ್ರಪ್ಪಿದ್ದಾಡ ಆ ಲಾಗುಡು ಪಂದಿತ್ತೆ ನೆಕ್ಸ್ಟ್ ಲಾಗುಡು ಏನು ಪನ್ಪೆ ದೂರ ಫಂಕ್ಷನ್ ಪೋಪುನೆ ಏರ್ಪುರ ಪೋಪುನಿಂದ ಅವು ಈ ಲಾಗುಡು ಇತ್ತೆ ಪನ್ಪೆ ಇತ್ತೆ ಪಿದಾಡ ಒಂದು ಪನ್ಪೆ ಯಾನ್ ನನ್ನ ಫ್ರೆಂಡ್ ನಾ ಮದಿಮೆಗೆ ಪೋಪುನೆ ಮದಿಮೆಲ್ಲೇ ಇನಿ ಸ್ಯಾಟರ್ಡೆ ಅಲ್ಲೇ ಸಂಡೆ ಮದಿಮೆ ಯಾನ್ ಇನಿ ಪೋಪುನೆ ಇನಿ ಮದ್ರೆಂಗಿದಲತ್ತು ಕೋಡೆನೆ ಮದ್ರೆಂಗಿ ಆತಂದು ಇನಿ ಎಂಕ್ಲೆಗ್ ರೂಟ್ ಗೊತ್ತಿಜಾತ ಇನಿಯೇ ಪೋಂಡ ಸುಲಭ ಆಪುಂಡು ಎಂತ ಫ್ರೆಂಡ್ ನ ಮದಿಮೆ ಆತ ಅಂಚ ಪೋಯಿಂದು ಒಂದು ಚೂರು ಪಾಡ್ನೆ ಸ್ಟಿಕ್ ಹಾಕಿ ಐಲೈನರ್ ಪಡ್ತಾ ನನ್ನ ಚೂರು ಲಿಪ್ಸ್ಟಿಕ್ ಪಡ್ತಾ ಜಾಸ್ತಿ ಅಣ್ಣ ಕೈ ಟಿಡಿ ಐನೇ ನಿಂಚ ಕನ್ನ ಕೊಡ್ತು ನಾನು ಆಂಡ್ರು ಎನ್ನ ಸಿಂಪಲ್ ಪಿದರ್ದಾಂಡ್ರು ಒಂಚಿ ಕುಂಕುಮದಿನ ಸರಿ ಕಟ್ಟದಾತಂಡು ಈತೆ ನನ್ನ ಪೋಪನೆ ಯಾನ್ ಪಿದಾಡ್ನೆ ಅಮ್ಮ ಬತ್ತೇರು ಪುತ್ರ ಪೋದಿತ್ತೇರು ಇತ್ತೆ ಬತ್ತೇರು ಯಾನ್ ಹೊರ್ತಿಯ ಪೋಪನೆ ಬುಕ್ಕ ಪುತ್ತೂರಿಗೂ ಪುತ್ತೂರು ಮುಟ್ಟ ಯಾನ್ ಹೊರ್ತಿಯೆ ಬುಕ್ಕ ಪುತ್ತೂರದು ಎನ್ನ ಫ್ರೆಂಡ್ ಬರ್ಪನ್ ಟಾಟಮ್ಮ ಟಾಟಾ ಬುಕ್ಕ ಹಾಯ್ ಮನ್ಪು ಇಂದು ಎಂಕ್ಲೆನ ಲೇಖನ ಅಂದು ಮಿತ್ತ ಇಲ್ಲದ ಅಕ್ಕನ ಬಾಲೆ ಟಾಟಾ ಗೈಸ್ ಎಂಕ್ಲ ಎಂತನ ಫ್ರೆಂಡ್ನ ಇಲ್ಲಾಗ ರೀಚ್ ಆಯ ಬತ್ತದ ಕುಲ್ಲುದು ಸರ್ಬತ್ ಪ್ರಪರ್ದಾಂಡು ಬಲೆ ಎನ್ನ ಫ್ರೆಂಡ್ ಬಲೆ ನಾನು ಪುತ್ತೂರು ಕಾತೋಂದಿತ್ತಾರೆ ಹಾಯ್ ಪನ್ಯ ಹಾಯ್ ಮಲ್ಲಪದಾರ ಶಾಶಿ ಎಂಕ್ಲ ಪೂರ ಒಟ್ಟಿಗೆ ಇರ್ತನೆ ಕಂಪನಿ ಇತ್ತೆಲ್ಲ ಕಾಂಟ್ಯಾಕ್ಟ್ ಇಲ್ಲ ಬುಕ್ಕ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿದೆ ಇಂಬಲ್ಪ ಚೀಟಿ ಪುನಃ ಅಂಡಿ ಎತ್ತು ಜೋರು ತೆಲಿಪದು ಎನ್ನ ಚಾನಲ್ ಪನಿಯ ನೆಂಚನೆ ಬಜ್ಜಿ ತೆಲ್ಪನ ಮಾತ್ರ ಓಲಿಂದ ಬಸಟ್ಲಾತೀನಿ ಬನ್ನ ಗೊತ್ತಿಲ್ತು
ಕಂಡಕ್ಟರ್ ಡ್ರೈವರ್ ಡೇ ಅನ್ಪ ಅನ್ನೊಂದಿಲ್ಲ ಅಲ್ಪ ಅಲ್ಪ ಚಪ್ಪಲೆ ಎಂದು ಒಂಜಿ ಸ್ಟಾಪ್ ಅಲ್ಪ ಆರು ಸೋಕು ಪಾತಿರ ಒಂದೇನೆ ಊರು ಪುರಕ್ಕೆ ಏನಂದು ಬಲ್ ತಿನ್ಪಲ್ ಎಂಕ್ ಪಾತೇರ್ ನೇರು ಜಾಸ್ತಿ ಬಲು ತೆಲಿಪುನಾಗ ತೆಲಿಕೆ ಬರೋಂದಿತ್ತು ಪನಿಯ ದಾಲ ಪನರತನ ಪನ್ ದಾಲಿಜ ಎನ್ನ ಫ್ರೆಂಡ್ ನೆಲ್ಲು ಪೂರ ತೋಜಿಪಾಬೆ ಎನ್ನ ಫ್ರೆಂಡ್ ನೆಲ್ಲು ಬೆಳ್ತಂಗಡಿ ಆತ ಬೆಳ್ತಂಗಡಿಡ್ದು ಸುಮಾರು ಇಂಚಿ ಬರಡು ಪೂರ ಗೊತ್ತುಜಿ ಎಂಚಂಡ ಕೇಂದ್ ಬರ್ತಾಲ್ ಫೋನ್ ಮಲ್ತೆಂಕ್ಲೆ ಪನ್ನೊಂದಿತ್ತಲ್ ಅಂಚ ಬರ್ರ ಈಸಿ ಅಂಡ್ ಅಲ್ಲ ಇಲ್ಲ ತೋಜಿಪಾಬೆ ಇಂದು ಎನ್ನ ಫ್ರೆಂಡ್ನ ಇಲ್ಲು ಯಾನ್ ಬಯ್ಯಾಗ ವೀಡಿಯೋ ಮಲ್ತನೆ ಅಂಚ ಲೈಟಿಂಗ್ ಪಾರ್ದಿಚ್ಚಂಡು ನೈಟ್ ಪಾರ್ದಿತ್ತೇರು ಅಕ್ಲೆ ನಾ ಎಲ್ಲೇ ಇಲ್ಲ ಅಂಡಲ್ಲ ಮಸ್ತ್ ಶೋಕ್ ಇತ್ತುಂಡು ಒಂಜಿ ರೂಮು ಒಂಜಿ ಹಾಲ್ ಬೊಕ್ಕ ಅಡಿಗೆದ ಅಂಡಲ್ಲ ಮಸ್ತ್ ಶೋಕ್ ಆದಿತ್ತುಂಡು ಇಲ್ಲು ಎಂಕ್ ಇಷ್ಟ ಅಂಡು ಇತ್ತೆ ಎನ್ನ ಫ್ರೆಂಡ್ಗ್ ಮೆಹಂದಿ ದಿಯೊಂದುಲ್ಲೆ ಫ್ರೆಂಡ್ಗ್ ಬೊಕ್ಕ ಮದಿಮಲ್ನ ಅಮ್ಮಗ್ ಅಕ್ಕಗ್ ಪೂರ ಮೆಹಂದಿ ದಿಯೆ ಅಂಚ ಅದು ಚೂರು ವೀಡಿಯೋ ಮಲ್ಪೆರ ಆಯ್ಜಿ ಯಾನ್ ಕಂಪನಿ ಬುಡ್ದಾಯ್ ಬೊಕ್ಕ ಇನಿಯೆ ಶಶಿನ್ ಮದಿಮಾಲೆನ್ ಮೀಟ್ ಆಯ್ನೆ ಪಂಡ ಆತ್ ನೆಟ್ಟ ಮೀಟ್ ಆದಿಜ್ಜಂಡ್ ಎಂಕ್ಲೆನ ಮದಿಮಲಕ್ಕ ರೆಡಿ ಆಯ್ರು ಬೇರೆ ಖುಷಿಯಾ ಖುಷಿ ಬುಕ್ಕ ಇಮ್ಮಲು ಪಿದಾಡಂದೆ ಕುಲ್ಲುದಾರು very super ಆಗಿದೆ बोले निकला जब तो बोलो हां वही स्वामी अंकल लेके बोले ಇಚ್ಚಿ ಬಲೆ ಮೊಟ್ಟೆ ಗಂಡಲ್ಲ ಸರಿ ಬಲೆಣ್ಣ ದೊಡ್ಡ ತೊಳೆಂಚಿ ಕ್ರೀಮ್ ಪೌಡರ್ ಅವು ಇತ್ತೀಗ ನನ್ನ ಕಪ್ಪೆ ಅದು ಅಂತ ಗೊತ್ತಲ್ಲ bukan untuk stage udah kata untuk lighting ಎಂಗ್ಲೆನ ಪಿದಾರ್ದಾಂಡು ನಾನು ಹಾಲ್ಗೆ ಹೋಗ್ನೆ ಯಾಕಂದ್ರೆ ಬುಕ್ಕ ವೀಡಿಯೋ ಮಲ್ಪರ ಆತಿಜಿ ಸೆಮಂತೊಂದುಲ್ಲೆ ಎನ್ನ ಫ್ರೆಂಡ್ ಎಲ್ಲ ತೋಜಿಪವೆ ಒಂದು ಎನ್ನ ಸಾರಿ ಬುಕ್ಕ ಏನ ಚಪ್ಪಲ್ ತೊಲೆ ನನ್ನ ಫ್ರೆಂಡ್ ಹಾಯ್ ಆಲ್ನ ಡ್ರೆಸ್ ಫುಲ್ ತೊಯ್ಪಾವೆ ಇಂಕ್ಲ ಬ್ಯಾಗ್ ಪೂರ ಪತ್ತೊಂದು ಅಲ್ಪ ಅರ್ಧೆ ಪೋಪುನೆ ನನ್ನ ಹಾಲ್ ಅರ್ಧೆ ಪೋಪುನೆ ವನ ಸಾಲ್ ಕೂಡ ಇಂಚಿ ಬರ್ರ ಇಜ್ಜಿ ಇತ್ತೆ ಗಾಡಿ ಬರ್ಯಾರಂಡು ನನ್ನ ಪೋಪುನೆ
ಐಕ್ಲ ಮದಿಮೆ ಪೂರ ಮುಗೀತು ಬತ್ತ ಅಲ್ಪ ಸರಿಯಾದ ವೀಡಿಯೋ ಮಲ್ಪರ ಆಯ್ಜಿ ಫುಲ್ ರಶ್ ಬುಕ್ಕ ಬಚ್ಚಿದಿತ್ತುಂಡು ರಡ್ ಬಸ್ಸಟ್ ಬರೈತನ ಅಲ್ತು ಪುತ್ತೂರುರ್ದು ಇಡೆಗು ಮೂಜಿ ಬಸ್ಸಟ್ ಬತ್ತ ಅಂಚ ಅದು ಫುಲ್ ಸುಸ್ತಾದಿತ್ತು ಹಾಗೆ ವೀಡಿಯೋನೇ ಮಂತಿಜಿ ಮುಖ ಇನಿ ಇಂಬಾಲೆ ಇಲ್ಲ ಅಲ್ಲಲು ಅಲ್ಲಿಗೆ ಲೇಟ್ ಅನ್ಪಾರ ಅಂಚ ಯಾನ್ಲೆತ ಬತ್ತೆ ಇಂಚ ಅಲ್ಲಿಗೆ ನೆಟ್ವರ್ಕ್ ಇಜ್ಜಿ ಅಲ್ಲ ಜಿಯೋ ಸಿಮ್ ಐಕ್ ಜೀವನ ಇಜ್ಜಿ ಎಂಚ ಚೂರು ಜೀವ ಕೊರ್ಕ ಅಂದು ಮಾರ್ಗ ಮುಟ್ಟಲೆತ ಬರ್ತೇನೆ ಅಲ್ಲಿ ಲೇಸ್ತೀನೊಂದಿಲ್ಲ ತಗೊಳ್ಳಿ ಗೈಸ್ ಕದಾಲಜ್ಜಿ ನನ್ನ ಪೋಪನೆ ಇಲ್ಲ ನನ್ನ ಈ ಲಾಗ್ನು ಇಡೆಗೆ ಎಂಡ್ ಮಲ್ಪೆ ನಿಕ್ಲೆಗೆ ಹೋಲಂಡ ಈ ವ್ಲಾಗ್ ಇಷ್ಟ ಆದಿತ್ತಂದ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನನ್ನೊಂದು ಲಾಗ್ ತಿಕ್ಕು ಏರು ಮುಟ್ಟ ಟಾಟಾ ಬಾಯ್ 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 ತುಲೆ ಎಂಗ್ಲೈತೆ ಸೇಮ್ ಇದ್ದಾನ ಎನ್ನ ಡ್ರೆಸ್ ಬುಕ್ಕ ಎಂಗ್ಲ ಹೈಟ್ ಪೂರ ಸೇಮ್ ಇಲ್ಲ ಸರಿ ಬಾಯ್.